ಹಾಯ್ ಫ್ರೆಂಡ್ಸ್ ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಏನ ಪದರ ಅಶ್ವತ್ಥಜಿ ಪಂಡದ ಅಂಚನೀತೆ ಗಂಟೆ ರುಂಡ ಕರೆಕ್ಟ್ 11 ಆತನ ಎಡ್ಡೆ ರೀತಿ ದೊಂಬುಳ ಗಾಳಿಲ ಬರೋದುಂಡು ಚಳಿಲ ಆವುದುಂಡು ಅಂಚನೀತೆ ದೂರ ಓಪನ್ ಪಂಡ ಮುಳುಂಜಿ ಗಿಟ್ಟು ಎಲ್ಲಿ ಡ್ಯಾಮ್ ಉಂಡು ಡ್ಯಾಮ್ ಇತ್ತೆ ವರ್ಕಿಜ್ಜಿ ಅಲ್ಪ ನಮ ಮೀನು ಪತ್ತಿರ ಪೋಪುಣೆ ಎನ್ನೊಟ್ಟಿಗೆ ಮಿಗ್ಗುಲ್ಲೆ ಗಾಳ ಬುರದ ತೊಂದನಮ್ಮ ಎಲ್ಲೆ ಗಾಳ ಮೀನು ತಿಕ್ಕಂದು ಆಡ ನಮ್ಮತ್ತೆ ಮೀನು ಪತ್ತಿರ ಹೋಯ್ ಫ್ರೆಂಡ್ಸ್ ಇನ್ನು ಸಂಡತ್ತ ಇನ್ನು ಮೀನು ಪತ್ತುನ ಒಂಜಿ ಎಪಿಸೋಡ್ ಫ್ರೆಂಡ್ಸ್ ಪೊಯ್ Audio Jungle. ನಾನು ಪುಕ್ಕೇಲೆ ಈ ಮಲ್ಲ ಧೈರ್ಯ ಆಂಡ್ ಮಾರ ಈ ಮಲ್ಲ ಧೈರ್ಯ ಹಾಯ್ ಫ್ರೆಂಡ್ಸ್ ನಮ್ಮ ಮೀನು ಬತ್ತುನ ಜಾಗ ಬರ್ತದೆ ನಮಗೆ ಅವಳುಳ್ಳೆ ಈ ಜಾಗ ನಮ್ಮ ಮೀನು ಬತ್ತುನೆ ಇಂದೊಂದು ಪರತ್ತು ಡ್ಯಾಮು ಈ ಪುದರೈತ ಬಂದುಂಡು ಸಿರಿಯಾ ಡ್ಯಾಮು ಅನ್ಪೇರ ನೀನು ನಮಗೆ ಮುಲ್ಪ ಮೀನು ಬತ್ತುನೆ ಮೀನುಂಡ ತೋಜುಂಡ ಅಲ್ಲ ಉಂಡಿ ಅದ ತಿಕ್ಕು ಅವು ಎತ್ತುವ ಸಲ ಒಯ್ಬುದುಲೆ ಬಾರಿ ಪೊರ್ಲದು ಒಯ್ಬು ಸಿರಿಯಾ ಡ್ಯಾಮ್ ಮುಲ್ಪ ಮೀನು ಬತ್ತಗ ಫ್ರೆಂಡ್ಸ್ ತುಳು ತುಯ್ಯರ ಬಾರಿ ಪೊರ್ಲದೊಂದು ಜಾಗ ಆತಂಡೆ ಸಿರಿಯಾ ಡ್ಯಾಮ್ ಮುಲ್ಪತ್ತೆ ಏರ್ಲ ಜನ ಇಜ್ಜರಿ ಆನ್ಲ ಮೆಗ್ಗೆಲ ಮಾತ್ರ ಉಳ್ಳೇನೆ ಈ ಜಾಗದಲ್ಲಿ ನಮ್ಮ ಮೀನು ಪತ್ತುನೆ ಎನ್ನ ಕೈದಾಯ್ತು ಅಂತ ಬಂದ ಕೋರಿದ ಕರ್ಲುಂಡು ಇಂದೇನು ದಿಡಿದು ನಮ್ಮ ಮೀನು ಪತ್ತಿರ ಬತ್ತನೆ ಇತ್ತೆ ಇರ್ಲು ಬತ್ತನ ಅಡ್ಡೆ ಮೀನು ತಿಕ್ಕು ಪಂಡದು ಮೆಗ್ಗೆ ಪಂಡೆ ಫ್ರೆಂಡ್ಸ್ ಬಾರಿ ಪೊರ್ಲುದ ಬ್ಯೂಟಿಫುಲ್ ಆಯ್ನ ಪ್ಲೇಸ್ ಆತಂಡೆ ಸಿರಿಯಾ ಡ್ಯಾಮ್ ಒಂದೊಂದು ಪರಾ ಡ್ಯಾಮ್ ಬಾರಿ ಪೊರ್ಲು ಅಪ್ಪ ನೀರು ಬರ್ಪುನ ಸೀನ್ ಒಂದು ತೀರ ಬಾರಿ ಪೊರ್ಲುದ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಪ್ಲೇಸ್ ಆತನೆ ನಮ್ಮೂರುಡೆ ಅಂದ್ರೆ ನಮ್ಮೂರದ್ದು 100 ಕಿಲೋಮೀಟರ್ ದೂರ ಒಪ್ಪನ ಒಂಜಿ 3 ಕಿಲೋಮೀಟರ್ ಉಪ್ಪತ್ತೆ ಅಂಚೆ ಮತ್ತೆ ಮೂಲು ಮೀನು ಪತ್ತೆ ಬರ್ತೇನೆ ಅಲ್ಲ ಮೆಗ್ಗೆಲ್ಲ ಮೀನು ತಿಕ್ಕೊಂಡಾಗ ಗೊತ್ತುಜಿ ಆಂಡಲ್ಲ ಮೂಲು ಟ್ರೈ ಮಂತೂಕ ಇಂಚೆ ದೊಂಬೆತ್ತೆಲ್ಲ ಬಾರಿ ಪೊರ್ಲಬ್ನ ನೋಡ ಅಷ್ಟು ತಂಪುಂಡು ಗಾಳಿ ತಂಪುಂಡು ಚಳಿ ಜಾಸ್ತಿ 2 ದಿನ ಉಂಟು ಚಳಿ ಭಯಂಕರವಾದುಂಡು ಮೂಲು ಮೀನು ಸುಮಾರು ಉಂಡು ಮೀನು ತುಯ್ಯರ ತಿಕ್ಕುಜಿ ಆಂಡ ಈ ಗುಂಡಿಡು ಪೂರ ಮೀನು ಸುಮಾರು ಉಂಡು ಇಲ್ಲೆಲ್ಲ ಮೀನು ಮಳಮಲ್ಲ ಮೀನು ಪೂರ ಉಂಡು തന പുണ്യോട് കല്ല് പൂര ഉണങ്ങുന്നുണ്ട് ജന ജാറത് കൂളി പൂര പോകും മൂളെ കടത്ത് മെല്ല പോടാത്തേ യോ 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 ಒಬ್ಬೋ ಮೀನೆತ್ತು ಮರ ಕಿಂಜಿಗಳು ಹೊರ ಎಂಚ ಉಂಡು ಮಾರ ಕೆಂಪು ಉಂಡು ಬ್ಯೂಟಿಫುಲ್ ಆಯ್ನ ಪ್ಲೇಸ್ ಅತ್ತು ಪೊರ್ಲುಂಡು ಪ್ಲೇಸ್ ಕ್ಲಿಯರ್ ಹಾಯ್ ಫ್ರೆಂಡ್ಸ್ ನಮ್ಮ ಕಡೆ ಮಧ್ಯಾಹ್ನ ಕೊಂಚ ಮೀನು ಪತ್ತಿರ ಜಾಗೆ ಹೋಗ್ತದೆ ಆಡೆಗೆ ಹೋಗ್ನೆ ಸಿರಿಯಾ ಡ್ಯಾಮ್ ಮೀನು ಪತ್ತಿರ ಹೋಗ್ನೆ ಇರ್ಲಿಗೆ ಹೋಗ್ನೆ ಸುಮಾರು ಜನ ಉಳ್ಳ ನಮ್ಮ ಊರ ಸೇರಿದು ಮೀನು ಪತ್ತಿರ ಹೋಗ್ನೆ ಯಾಕಡೆ ಮೀನು ದಿಕ್ಕಿದ್ಜಿ ಇತ್ತೆ ಪೋಯಿ ತಿಕ್ಕೊಂಡ ತೂಕ ಫ್ರೆಂಡ್ಸ್ ಕತ್ತಿ ಪೂರ ಉಂಡು ಎಕಡೆ ಬರ್ತದ ಡ್ಯಾಮ್ ಸಿರಿಯಾ ಡ್ಯಾಮ್ ಅನ್ಪಿರತ್ತ ಆ ಡ್ಯಾಮ್ ಅಡೆ ಮೀನು ಬತ್ತಿರ ಬರ್ತದೆ ಸುಮಾರು ಜನ ಉಳ್ಳ ಮೆಗ್ಗೆ ಫ್ರೆಂಡ್ಸ್ ಅನ್ನೆ ಮೆಗ್ಗೆ ಫ್ರೆಂಡ್ಸ್ ಪೂರಾ ಉಳ್ಳ ಪೂರೆಲ್ಲ ಬರ್ತದ ನಮ್ಮ ಇದಕ್ಕೆ ಮೀನು ಬರ್ತೀರ ಎಕಡೆ ಮೀನು ದಾಳ ತಿಕ್ಕಿಜಿ ಯಾಕಂದ್ರೆ ಸುಮಾರು ಟ್ರೈ ಅಂತ ಒಂದು 2 ಗಂಟೆದ ಬರುತ್ತೆ ಗಾಳ ಬಾರದು ದಾಳ ತಿಕ್ಕಿಜಿ ಎಲ್ಲೆಲ್ಲಿ ಮೀನು ಇವತ್ತು ಬಲೆ ಬೋಡು 10 ಮೀನು ತಿಕ್ಕು ಬಲೆ ಇತ್ತಿಂದ ಒಲ್ಲ ಸುದತ್ತ ತೀರೆಲ್ಲ ಬಾರಿ ಪೊರ್ಲುಂಡು ಸುದೆ ಬಾರಿ ಪೊರ್ಲುಂಡು ಕ್ಲೀನ್ ಉಂಟು ಅಂಚನೆ ನಮಗೆ ಮೀನು ಪತ್ತಿರೋ ಈ ಡ್ಯಾಮ್ ಜರ ಬತ್ತ ಇರಲು ಬರುತ್ತೆ ಇರೋ ಬತ್ತಾರನ ಜಾಗಿರ್ತಾರೆ ಬಲ್ಲಿ ಇಲ್ಲಿ ಬರೋದು ಸುಮಾರು ಉಂಡು ಅಕ್ಲ ಪೋಯರು ಪೋಡು ಓಬೋ ಓಬೋ ಪೂರ ಮೂಲುಳ್ಳ
You order? Hey. Mobile is it? Nah, ayan bu. Hi. Oishu. Santu. Enado. എന്ത് പേടിയാണ് ഇന്ന ഉണ്ട് ഇല്ലടോ അയാണ് അയാണ് ಗುಂಡಿ ಹಾಯ್ ಫ್ರೆಂಡ್ಸ್ ಯಾಕಡೆ ಬೊಳಪುಗು ಮೀನು ತಿಕ್ಕಜಿ ಇತ್ತೊಂಜಿ ಮೀನು ತಿಕ್ಕನೆ ಪುದರ ಐತೆ ಮಾಡೋದು ಗೊತ್ತುಜಿ ಒಂಜಿ ಕಪ್ಪು ಕಲರ್ದ ಮಡಂಜಿದಂಚೆ ಇಂತಿನ ಮೀನು ತುಳಿಯಂದೆ ಎಡ್ಡ ರೀತಿಯ ಜಾರುಂಡು ಬತ್ತನೆಗೆ ಒಂಜಿ ಮೀನು ತಿಕ್ಕನು ಒಂಜಿ ಫ್ರೈಗೆ ಒಂಜಿ ಮೀನು ತಿಕ್ಕನು ಫ್ರೆಂಡ್ ಕಡ್ತೇನೆ ಮೆಗ್ಗಿ സാധാരണമല്ലുണ്ട് മീൻ അലോക്കടെ ഉണ്ടേ ഒഞ്ച് ഫ്രൈക്ക് മീൻ കിട്ടിണ്ട് ഒഞ്ച് മീൻ കിട്ടിയാ സാധാരണമല്ലുണ്ട് ഒഞ്ച് കാവലുണ്ട് ബങ്കുടത്ത്